ಅಲ್ಪ ಒಂದು ಇಜ್ಜತಿ ನೀರು ಇಜ್ಜತಿ ಕೈಟಿ ಯಬ್ಬಾ ತುಲ್ಲ ಒಂದು ಮಾತ್ರೆಗಳು ಇಷ್ಟ ಆಗ್ತದೆ ಕೆಲವರಿಗೆ ಇಷ್ಟ ಆಗ್ತದೆ ಕೆಲವರು ಇಷ್ಟ ಆಗ್ತದೆ ನಮ್ಮ ತಿಂತೀವಿ ರಜೆ ಏನ ಮಾರೈತಿ ನಿಕ್ ಶಾಲೆ ಪೋರೆ ಮೂಡಿಜ್ಜಿ ಬಂಡ ಡಿಸಿಗೆ ಏನಕ್ಕೆ ರಜೆ ಕೊಡ್ಪಿನಿ ಬೊಳ್ಳ ಬತ್ತಂಡ ಮಾತ್ರ ಬೊಳ್ಳ ಉಂಡು ಬೊಳ್ಳ ಅತ್ತ ಈ ತೂಲೆಗೆ ನಿಗಾಲ ಅಲ್ಪ ಕೆದು ಒಂದು ದಾಳ ತೋಡು ನಿಜ್ಜ ಅಲ್ಪ ವಾ ಅಮ್ಮನಿ ಡಿಸಿ ಡಪನ್ ಎಂಕಲ್ಲ ಅಲ್ಪ ತೋಡು ಮಿತ್ತು ಬೈತು ಅತ್ತ ಡಿಸಿ ಡಪನ್ ಎಂಕಲ್ಲ ತೋಡು ಮಿತ್ತು ಬೈತನ್ ರಜೆ ಮೀನು ತಿಕ್ಕೇನು ನಂಬರ್ ಕೊರಡಯ್ಯಾನ ದಸಿನ ಅಪ್ಪಚತಿ ಪೋರೆ ಬರ್ಸೋಗು ಐಕೆ ಡಿಸಿ ತೆ ರಜೆ ಕೊರಡ ನಿಕ್ ಕೇನ್ಗ ತುಕ ಡಿಸಿ ಫೋನ್ ಮಲ್ಪುವೇನ ನಾವು ಬಾಯ್ ಆತ್ಮ ಎಂಚ ಪತಿ ಬೈ ಅಲ್ಪ ಒಂದು ಇಜ್ಜತಿ ನೀರು ಇಜ್ಜತಿ ಕೈಟಿ ತಿತ್ತ ಪದಿ ನೀಡು ಗೋಣಿ ಮುಲ್ತ್ರ ಪತಂಬ ಮೆತ್ತೇಟ ಕರಿಯಾಮರ ಅಂತ ಹೇಳಿದ್ರು ತಿತ್ತಟ ಮೆತ್ತೇಟ ತಿತ್ತೆ ಈ ಕೂಡ ನಿಕ್ಕಿತು ನೆನಪ ಕೂಡ ನೆತ್ತಿಲ್ಲ ನೀರು ಮೈ ಕುಡಿಯ ಎಲ್ಲಿಯ ಒಂದು ಮಲ್ಲ ಅವು ಕಪ್ಪತೆ ಇದೆಗೆ ಬೊಕ್ಕೊಂಜಿ ಓಲ ಇಡೇಗ ಒಡೆಗ ಒಂದು ಹೆಚ್ಚಿನ ಸಗುಲು ಒಂದು ಕೆಪ್ಪು ನಗುಲು ಅವು ನೆಟ್ಟಿತ್ತನಿಗೆ ಗುಂಡಿದಾಗಲ್ಲ ಪಟ್ಲಾಡಿತ್ತನಿಗೆ ದೇಸಾಂಬತ್ತು ಬಂಡೇರು ಅವು ಪಟ್ಲಾಡಿತ್ತಂಡು ಅವು ಆಕಳಿಗೆ ತಿಕ್ಕಜಿ ಬಂಡೇರು ಬಲ್ಪುಂತಲೆಗೆ ಏ ಮರಕನೆ ಬಿಡುದುಂಟು ಬೀಳ ಜೋರುಂಡೆ ಆಯ್ತಾ ಕಬ್ಬೆ ಬಿಡ್ತು ತುಲರ್ನ ಹತ್ತು ನಾನು ತುಲರ್ನ ಟೇಬಲ್ ಬಟ್ಟು ಅಂತ ಕೈ ಹೊಟ್ಟು ಬಟ್ಟು ಮುಗುಳು ಬಟ್ಟು ನಂತೀನಿ ಓಲೋ ಕನ್ಫ್ಯೂಸ್ ಬಿಡಿ ಮಂಡ ಶುರು ಮಾಡ್ತಾರೆ ಅಲ್ಲಿ ತುಳಿಗೆ ಬರಬೇಕು ಬಕ ಬಕ ಮಾಡ್ಕೊಂಡು ಮಂಡ ತುಳಿಗೆ ತಾಡು ಏನು ಕೈ ಹೋಗುದಿದ್ಯಾ ಯಾನು ಹೋಗುದಿದ್ದು ಬಾಲೆ ಎಣ್ಣೆ ಹೋಗಿ ಮೀಪನ ಕಾದು ಮತ್ತ ಕೈ ಹೊರಗೆ ಕೈ ಹೋಗುದಿದ್ದು ಬಾರಿ ಗಟ್ಟಿಂಡು ಮುಂಗೇಲ್ ಬಂದ ಎಣ್ಣೆ ಗುಂಜಾರು ಬರ್ತದೆ ಬಾ ಬೊನ್ನೆ ಪಾರ್ನ ಮಾತ್ರ ಚುಲಿಗೆ ಪರಿರ್ಪಿನಿ ಅತ್ತೆ ಆಯ್ತಾ ಮಂಡೇನೆ ಮಲ್ಲ ತುಂಡು ಮಾಡ್ತವಾನೆ ಅವಳು ಇಂಚೆ ಅನ್ಕೊಂಡು ಗೊತ್ತು ನನಗೆ
మీకరట్టుండ అక్కడ పోయినట్టే అవి ఊత ఉంచి బతులే అవన్న మాత్రం జారుంటాయి అంతే ఇంటి ఒట్టు వైపు మండేనే మళ్ళీ ಮಂಡೆ ರಡ್ಡೆತ್ತಲ್ಲ ಒಂಜೇಲಕ సేమ్ ಒಂದು ಒಂದು ಫ್ಲವರ್ ಅಂತೆ ಅವು ಅಂತೆ ಸಪುರ ಒಂಜೇಲಕ ಉಂಡು ಆಯ್ತು ಬೀಲೆ ಮಾತ್ರ ಮಲ್ಲ ಅಂತ ಬೀಲೆಗೆ ಆತೆ ఆయన ఉంది మనకు మండే దూరంగా పడవా కైపు అంటే సారే మస్తు పట్టలేదు కదా ఈ తింటే వేకేది మొత్తమమ్మ పంపుద సెడ్డిడే గిరిటి అత్త ముందు ఇవ్వండమ్మా మండే చూడలేపడా చూడపడకుండా చెప్పుడు ఎప్పుడు తిననే కాపుచి అలా ఉన్నాను తిత్తి అత్త ఆన్ తింది ഞാൻ ഒന്ന് പൊന്നു ಲೆಕ್ಕ ಮಾಡ್ತಿರ್ತೀವಿ ಒಂದು ಮಲ್ಲ ಪೀಸ್ ತೋಚಲ್ಲ ಹಾಂ ಹಾಂ ಬಸ್ ಅದ ಗೊತ್ತು ಮುಂದೆ ಸೈಡ್ ಸೈಡ್ಸ್ ಬಸ್ಸಾರ ಮುಂದೆ ಮಲ್ಪತ್ತಾ ಅಂಚ ಫೈನಲಿ ಎಂಕಲ್ನ ತುಲೆ ಮಸಾಲ ಪಾಡ್ದು ದೀತ ನೆಕ್ ಮೇಯ್ನ್ ದಾದು ಗೊತ್ತಿಂದು ಉಪ್ಪು ಖಾರ ಪುಳಿ ಜಾಸ್ತಿ ಪೋಡು ಪಂಡ ನಮ್ಮ ನಾರ್ಮಲ್ ಮೀನಿಗೆ ಎಂಚ ಮಸಾಲ ಮಲ್ಪುವ ಅಂಚೆನೆ ಮಸಾಲ ಮಲ್ಪುನು ಆಂಡ ಖಾರ ಪುಳಿ ಅವು ಪೂರ ಜಾಸ್ತಿ ಅವ ಏನಂಪಿರು ಕೊಡಕ್ಕೆನೆ ಅನ್ಪಿರತ್ತೆ ಅಂಚ ಕೊಡಕ್ಕೆನೆ ಪೋlte ಫ್ರೈ ಮಾಡ್ತೊಂದಿಲ್ಲ ಬಾಯ್ದು ನೀರು ಬರೋದುಂಡು ಮಸ್ತ್ ಟೈಮ್ ನಿಂಕುಲು ತಿನ್ನಂದೆ ಕೋಡ್ ನೆತ್ತ ಬಗ್ಗೆ ಹಾತಿರ್ನಿ ಇಂಕುಲು
ಒಂದು ವರ್ಷಕ್ಕೆ ಮೀನು ಕಂದಿತ್ತ ಸುಮಾರು ಇತ್ತು ಬಂದು ಸೊ ಇನ್ನು ತಿನ್ನಾರೆ ತಿಕ್ಕನು ಕೋಡೆ ಪಾಟಿರ್ನಿ ಇನ್ನು ತಿಕ್ಕನು ಎಂಕೊಳ್ತ ಉಂಡು ರವೆ ಪಾಡ್ದು ಫ್ರೈ ಮಲ್ಪು ನಾವೇ ಬೊಕ ನೆಕ್ಕೊಂದು ಚೂರು ಎಂಕುಲು ಖಾರ ಜಾಸ್ತಿ ಪಡ್ದು ಬಂದು ಚೂರು ಎಡೆ ಮುಂಚಿಲ ಪಾಡ್ದಾವೆ ಎಡೆ ಮುಂಚಿ ಪಂಡ ಲಾಯ್ಕ್ ಹಾಕೊಂಡು ಬಂದು ಫ್ರೈ ಆಗೊಂದುಂಟು ಅಂಡದ ಅದು ಗೊತ್ತುಂಡು ಒಂದು ಮೀನು ಮಾತ್ರೆಗಳ ಇಷ್ಟ ಹಾಕುದ್ವಿ ಅದು ಗೊತ್ತುಂಡೆ ಒಂದು ಮೀನು ಪದಾರ್ಥ ಮೊಡೆಂಜಿ ಆತ ಮುಗುಡ ಮುಗುಡು ಮುಗುಡು ಮೀನು ಪದಾರ್ಥ ನೆನಪೋಣೆ ಕಲಿಗೆ ಮುಗುಡು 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 ಮೀನು ಆಂಡ ಒಂದು ಮಾತ್ರೆಗಳ ಇಷ್ಟ ಹಾಕುತ್ತೆ ಅದು ಕೆಲವರಿಗೆ ಇಷ್ಟ ಹಾಕು ಕೆಲವರು ಇಷ್ಟ ಹಾಕುತ್ತೆ ನಮ್ಮ ತಿಂತಿದ್ದೆ ಮೀನು ನೆಂಗಳಿಗೆ ಇಷ್ಟ ಇಲ್ಲದಗಳಿಗೆ ಅಂತ ದಿಗಲಿಗೂ ಮೀನು ತುನಗ ಉರುವಾದ ಉಪ್ಪಲ್ಲಿ ಅಂಡ ಮಸ್ತು ಜನಕ್ಕೆ ಇಷ್ಟ ಆಪುಜಿ ಆ ನೆಂಕಲಿಗೂ ಮಸ್ತು ಇಷ್ಟ ಎಂಕು ತಿಂಪ ಓಕೆ ಫ್ರೈ ಮತ್ತು ಒಣಗಿಸಿ ಮಲ್ಪನಾಗ ತಿಕ್ಕಿದೆ ಫೈನಲಿ ಅಂಕಲ್ ಮೀನು ಫ್ರೈ ಲಾಂಡು ಹೆಚ್ಚಾಗ್ತ ಅವು ನೆಕ್ಕೆ ಸಜ್ಜಿಗೆಗೆ ಬಾಡಿಯದೆ ಅವು ಅಂದು ಹೆಚ್ಚಾಯಿನು ಫ್ರೈ ಆಗೋಯ್ತು ಲೈಕ್ ಉಂಟಾ ಟೇಸ್ಟ್ ಉಪ್ಪು ಖಾರ ಪೂರ ಪುಳಿ ಸೂಪರ್ आज वर्ष बक्का ತಿಂತೀನಿ ಫ್ರೈ ಇಲ್ಲ ಹಾಂ